Happy birthday to you. Happy birthday Kamala. Super. ಮಲ್ಲ ಬರ್ತ್ಡೇಗೋಸ್ಕರ ಮಲ್ತಿನ vlog. ಖುಷಿ ಆನದ ನಿಕ್ ಬರ್ತ್ಡೇ ಮಲ್ತಿನ? ಹಾ, thank you. Birthday girl ಒಂಜಿ ಕೇಲೆ ಅಲ್ಲ. ದಾದ ಏನು ಇತ್ತಿಜ When I look into her eyes, I see paradise. We fell in love, so deep in love. When I look into her eyes, I see paradise. ನಮಸ್ಕಾರ ಮಾತೆರೆಗಳ, ಎಂಕಲ್ನ ಲೈಫ್ ಆಫ್ ತುಳುವಾಸ್ ಚಾನಲ್ಗೂ ಮಾತೆರೆಗಳ ಸ್ವಾಗತ. ಇನ್ನಿತ ವ್ಲಾಗ್ ದಾದ ಪಂಡ ಎಂಕಲ್ನ ನರ್ಚ ಕಮಲನ ಬರ್ತ್ಡೇ ವ್ಲಾಗ್. ಇನಿ ಅಲ್ನ ಬರ್ತ್ಡೇ ಎಂಕಲು ಸೆಲೆಬ್ರೇಟ್ ಮನ್ಪೊಡುಂದುಲ್ಲ. ಅಂಚ ಅಲ್ನ ಬರ್ತ್ಡೇಗೋಸ್ಕರ ಇನಿ ಫಸ್ಟ್ ಎಂಕಲು ಚಿಕನ್ ಬಿರಿಯಾನಿ ನಿಕಲ ಎದುರು ಮಂತ್ ದೋಷ್ಪಾವ ಅವೆಕ್ ದಾದ ಮಾತ ಬೋಡುಂದು ಇತಾನ್ ಪನೊಂದುಲ್ಲ. ಒಂಜಿ ಕಪ್ಪು ದಾತ ಪುದೀನ ಆಯ್ತು ಬೊಕ್ಕ ಅಂದ್ರೆ ಈ ಬೌಲ್ಡ್ ಫುಲ್ ಎಂಕಲ್ ಕೊತ್ತಂಬರಿ ಸೊಪ್ಪು ದೇತೊಂದ ಐದು ಬೊಕ್ಕ ಒಂಜಿ 15 ಕಾಯಿ ಮುಂಚಿ ಅವನಿಕಲ್ನ ಖಾರಗು ತೂದು ಪಾಡ್ಲೆ ಬೊಕ್ಕ ರಡ್ಡರಿ ಬೆಳ್ಳುಳ್ಳಿ ಬೊಕ್ಕ ಒಂಜಿ ಈತ್ ಗೇರು ಬೀಜ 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 ಐದಕ್ಕೊಂದು ಬೊಲ್ದೆಡ್ಮೆ 10 ಸ್ಪೂನ್ ಪಾಡ್ದಾನ ಬೊಕ್ಕ ಇಂದೆಟ್ಟು ಚಕ್ಕೆ ಲವಂಗ ಏಲಕ್ಕಿ ಪೂರ ಉಂಡು ಐದೊಕ್ಕ ಒಂಜಿ ಪುಂಡಿದಾತು ಎಡ್ಡೆ ಮುಂಚಿ ಐದು ಬೊಕ್ಕ ರಡ್ಡು ನೀರುಳ್ಳಿ ಐದು ಬೊಕ್ಕ 1.5 ಟೀ ಸ್ಪೂನ್ ದಾತು ಜೀರಿಗೆ ಐದು ಬೊಕ್ಕ ಒಂಜಿ ಮಲ್ಲ ತುಂಡುದಾತು ಈತು ಶುಂಠಿ ಈತ ಮಾತ ಬೋಡು ಇದೇನು ಮಾತೈತೆ ಕಡೆದು ಗ್ರೀನ್ ಮಸಾಲ ರೆಡಿ ಮನ್ಪೆರುಂಡು. ಅಂಜಾದ ಈತ ಮಾತ ಐಟಮ್ ನಾನು ಇಲ್ಲಡಬಹುದು ಕಡೆದು ಬರ್ಪೆ ಆತಡ ನಿಕಲು ಕಾತೊಂದುಪ್ಪುಲೆ ನಿಕಲ್ನ ಪೆತ್ತ ನಿಕಲು ಫಸ್ಟ್ದ ವೀಡಿಯೋ ತೂದುಪ್ಪಾರು ಮನೇನು luck better luck ಒಲ್ಲ ಪುದಾರು ಕೃಷ್ಣಿ ಎಂಕಲ್ನ ಪಾಪದ ಪೆತ್ತ ಬಲೆ ಬಲ ಎಂಕಲ್ ಚೂರುತ್ತೆ ಫ್ರೈ ಮಾಡ್ತಾರೆ ತುಪ್ಪ ಪಾಡಿಯ ಇತ್ತೊಂದು ಈರುಳ್ಳಿಯನ್ನು ಆಲ್ರೆಡಿ ಫ್ರೈ ಮಂತು ದೀತೆ ಆಯ್ತು ಒಂತ ನೀರುಳ್ಳಿ ನಿಚ್ಚ ಪಾಡೊಂದುಲ್ಲ. ಒಂದು ಬೊಕ್ಕಾಗ ದೀತಾನೆ ಬೊಕ್ಕೊಂಜಿ ಮಲ್ಲ ಮಲ್ಲ ಟೊಮೆಟೊ ಒಂಜಿ 5 ದೆತ್ತೊಂದೆ ನಿಚ್ಚ ಪಾಡೊಡಬೇಕು. ಎಂಕುಲುತ್ತೆ ಫ್ರೈ ಮಲ್ಪರೆ ಟೊಮೆಟೊ ಪಾಡಿಯ ನಮ್ಮ ಕವನನ್ನ ಬರ್ತದೆ ಒಂಜಿ ಪೊರ್ಲುದ ಒಂಜಿ ಪ್ರೋಗ್ರಾಮ್ ಆದ ಮಲ್ತೊಂದಿಲ್ಲ ನಿಕ್ಲೆಗೋಸ್ಕರ ತೂಪಾರ ಶೋಕ ಫ್ರೈ ಆವಡು ಮೋಲೆಂಕಲ್ನ ಬರ್ತದೆ ಕಮಲ ಸೊಲ್ಲದೆ ಕಮಲ ಮೇರೆಂಕಲ್ನ Young and energetic ತಾತ. ಹಾಯ್ ಬನ್ನಿ ತಾತ. ಹಾಯ್. ಹಾಂ ಮೋಲು ಎಂಕಲ್ನ ಬರ್ತ್ಡೇಗಂದು ರೆಡಿ ಆತಲ್ಲ ಕೋಡ ರಾತ್ರಿ ಮದ್ರೆಂಗಿ ಇರುತ್ತ ಸಮದುಪೌದಿ ಇಲ್ಲೇ ಫೋಕಸ್ ಆವೊಂದಿಜ್ಜಿ ಇಲ್ಲೇ ಅಣ್ಣ ಕೆಂಪಾತುಜಿ ಅಲ್ಲ ಮದ್ಮೆ ರೆಡಿ ಆಯಿಲ್ಲ ಕಾತಲ್ಲ ಅಣ್ಣ ಫೈ ಅಣ್ಣ ಕರೆಕ್ಟ್ ಸ್ಮ್ಯಾಶ್ ಆವಡು ಸ್ಮ್ಯಾಶ್ ಆವಡ್ಗೆ ಇದು ಕರೆಕ್ಟ್ ಸ್ಮ್ಯಾಶ್ ಆವಡ್ಗೆ ನೆಂಚೆ ಗುದ್ದೊಡ್ ಬೇಕಾಯ್ತು ಆಯ್ಜಿಂದ. ಎಂಗ್ಲಿಗೆ ಸ್ಪಾನ್ಸರ್ ಬೈದಿನೋ ಸ್ಪಾನ್ಸರ್ ನಮ್ಮ ಬರ್ತ್ಡೇ ಗರ್ಲ್ನ ಪಪ್ಪ ಸ್ಪಾನ್ಸರ್ ಮಲ್ದಿರ ಅತ್ತದೆ ಕವನ ದಾದಾ ಈಯೇ ಬನ್ ಇನ್ನ ಬಾಯ್ಡಿ ಬರ ಪಪ್ಪ ಬಿರಿಯಾನಿಗೆ ಸ್ಪಾನ್ಸರ್ ಮಲ್ದಿರ ಪನ್ ಪಪ್ಪ ಬಿರಿಯಾನಿ ಸ್ಪಾನ್ಸರ್ ದಾನೆ ದಿನಿ ಬರ್ಪುಜ ಪಪ್ಪ ಬಿರಿಯಾನಿ ಎತ್ತ ಪದಾರ ಪಪ್ಪ ಬಿರಿಯಾನಿ. ನಮ್ಮ ಬಪ್ಪ ಅಲ್ಲ ಬಪ್ಪ ಅರೆಗ್ ಅನಿವಾರ್ಯ ಕಾರಣದ ಹತ್ರ ಬರಿಯರ ಐಜಿ fry and ಶೋಕುಡು ಒಂದು ಗ್ರೀನ್ ಮಸಾಲ ಕಡೆ ಗ್ರೀನ್ ಮಸಾಲ ಅಂದು ಇಂದೆಕ್ ಪಾಡು ಎಂಕಲು ಗ್ರೀನ್ ಮಸಾಲ ಪಾಡ್ಯ ಎಂಕಲು ಮಾತಿರ್ಲ ಪಚ್ಚೆ ಪಚ್ಚಿನಿ ಎಂಗ್ಲ ಊರ್ಲ ಪಚ್ಚೆ ಎಂಗ್ಲ ಬಿರಿಯಾನ್ಲ ಪಚ್ಚೆ ಎಂಗ್ಲ ಅಂಬೆ ಬತ್ತಿ ಭೀಮರಾಯ್ ಎಂಗ್ಲ ಧನರಾಜ್ ಮಾಮ ಬರೋಂದಿಲ್ಲ ದೂರಾಡು ಅರಂಜಿ ಎಮರ್ಜೆನ್ಸಿ ಒಂಜಿ ಅರ್ಜೆಂಟ್ ಇಲ್ಲ ಪೋದಿತ್ತೆ ಎಂಗ್ಲ ಲಾಗ್ದ ಕಡೆ ಪಯಣ ದಿಯುತ್ತೀರು ಬಲ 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 ವೈತ್ ಬಲ ವೈತ್ ಬತ್ತಲ್ 360 ಹಾಕು 360 ಹಾಕು ಎಂಕಲ್ನ ಮೇರೆ ಧನರಾಜ್ ಪಿಳ್ಳೆ ನಿಕಲು ಮಾತಾ ವಿಡಿಯೋಡ್ಲ ತೂದುಪ್ಪಾರ್ ಮೇರೇನು ನಮ್ಮ ಮಾತಾ ವಿಡಿಯೋಡ್ಲ ಮಾತಾ ಮಸ್ತ್ ಬಂಗಾಲ ಬರ್ಪೇರು ಅಲ್ಲಲ್ಲ ಮಸ್ತ್ ಬಂಗಾಲ ಬರ್ಪೇರು ಯಾವ ಯಾವ ಬಲ ಬೇಲಂಡು ಧನರಾಜರ್ ನಾಗಮನ ಎಕಡರ ಬತ್ತದ ಕೋರಿ ಮಲ್ತು ಕೊರಿಯರು ಇತ್ತ ಕೂಡ ಬತ್ತೇರು ಇಲ್ಲ ಆಗ್ಬೋದು ಲಾಕ್ಡೌನ್ ಜಾಸ್ತಿ ಅನ್ನ ಮಂಡೆ ಬೆಚ್ಚಾತಿನ ಮಾಮಲ್ಲ ಮಾನವ ಮಸ್ತ್ ಟೆನ್ಷನ್ ಅವನು ಬಡ ಅದು ಪಚ್ಚೆ ಬೈದು ಮಸಾಲ ಒಂದು ಪಜ್ಜಿ ವಾಸನೆ ಪೋಯಿನಟ್ಟೆ ಸಾರಿ ಫ್ರೈ ಮಾಡಿ ಮಾತಲಾತೆ ಪಜ್ಜಿ ವಾಸನೆ ಪೋಡಿ ಇಂದಕ್ಕೆ ಬಾಯಿದಿಲ್ಲ ಪಜ್ಜಿ ವಾಸನೆ ಐಟ್ ಒರಿ ಉಂಡು ಐಕ್ ಬಾಯಿದಿ ಎಂಗ್ಲ ಮಾತ ಕಜಿ ಪುಟ್ಲ ಮೆರ್ನ ಪ್ರಕಾರವಾದ ಪಜ್ಜಿ ವಾಸನೆ ಪೋಡಿಗೆ ಇದನ್ನ ಸ್ಮೆಲ್ ಬರೋ ಪುದೀನದ ಬೊಕ್ಕ ಹೋಯ್ತಾ ಕೊತ್ತಂಬರಿ ಸೊಪ್ಪು ಬರ ಪಜ್ಜಿ ವಾಸನೆ ಪೋಡಿಗೆ ಏತು ಬಂಗ ಬತ್ ಮಂತಿನ ಪಂಡ ಬರ್ಸ ಗೋರ ಗ್ಯಾಸ್ ನುಲೈ ತುಂಬು ನೂರು ಪಲ್ಲೆ ಬೆಂಬೆ ಗ್ಯಾಸ್ ತುಂಬಾರೆ ಎಂಗ್ಲ ಗ್ಯಾಸ್ ತುಂಬುನೆ ಎಂಬಿ ಆ ಎಜ್ಜಿನ ಅಸಿಸ್ಟೆಂಟ್ ಇಂಬಿ ಇಜಿಂದ ಆಯಲ್ ಎಜ್ಜಿನ ಲಾಸ್ಟ್ ಗಾಯ್ ಬರ್ತಡೇದ ಪೊನ್ನನ ಪಲೈ ಬಾಟ್ ಪುಟ್ಟಿ ಬರ್ತಡೇದ ಪಲೈ ಅಲ್ಲ ಪಲೈ ಅಂದ ಬರ್ತಡೇದಲ್ಲ ಪಲೈ ನಿಂಬೇನ ಬರ್ತಡೆ 4 ವರ್ಷಗರ ಆಪಿನಿ ಬ್ಯಾಗ್ ವಾ ಖರ್ಚಿಲಜ್ಜಿ ವಾ ಬಂಗಾಲಜ್ಜಿ ವೈತ್ತಲ ಮಂಡೆ ಬೆಚ್ಚನೆಜ್ಜಿ 4 ವರ್ಷಗರ ಪುಟ್ಟುನೈ 4 ವರ್ಷಗರ ಗ್ರ್ಯಾಂಡ್ ಮಲ್ಪೆ 4 ವರ್ಷಗರ ಗ್ರ್ಯಾಂಡ್ ಮಲ್ಪೆ ಮೂಲು ಎಂಕಲ ಉಂಡು ಸಾಮಿಯಾನ ಪಾಡ್ದು ಲೈಟಿಂಗ್ ಪಾಡ್ದು ಡಿಜೆ ಪೂರ ಪಾಡ್ದು ಮಲ್ಪೆ ಅದನ್ನ ಬೈತು ಅಲ್ರಿ ಈದಂದೆ ಬರ್ತದ ಅಲ್ಲಿ ಚಪ್ಪ ಇಡೆ ಬಲ ಇಂಚಿ ಬಲ ಬಲ ಆತು ಪಾತಿರುವಲ್ಲ ಮಾತಾ ವಿಡಿಯೋ ಇತ್ತ ಮಣಿ ಪಂದೆ ಗುಲ್ಲ ಮಾ ಅಜ್ಜರ್ ಅಜ್ಜರ್ ಬೈದಿರಂದು ಚಪ್ಪೆ ಆಪಿನ ಮಗ ಈಗ ನರ್ತದವಳು ಇಡೀ ಪೊರೆಗಳೊಂದಿತ್ತಲು ಅಲೆಗಿನ ಅಂಗಿ ಬಾರ್ದು ದುನ್ನಾತನು ಆಪೋ ಬೇತೆ ಪಾಡೊಂದಲ್ಲ ತೂಪ ಎಂಕಲ್ ನಿನ್ನ ಅಂಗಿನವರಾಗ ಈ ವಿಡಿಯೋನು ಕಡೆ ಮುಟ್ಟತುಲೆ ದಯಪಂಡ ಎಂಕಲ ನರ್ತ ಕಮಲನ ಒಂಜಿ ಬರ್ಡೇ ಸೆಲೆಬ್ರೇಷನ್ ಮನ್ಪೆರಂಡು ಐಗು ಸ್ಕಿಪ್ ಮನ್ ಕೊರ್ಚಿ ಸ್ಕಿಪ್ ಮನ್ ಕೊರ್ಚಿ ಏರ್ಲ ವಿಡಿಯೋನು ಏರ್ಲ ಸ್ಕಿಪ್ ಮಲ್ ಪಂದೆ ಬರ್ಡೇ ಕಮಲನ ಬರ್ಡೇ ಸೆಲೆಬ್ರೇಷನ್ ಆಯ್ನಟ್ಟ ಮಾತಿರಲ್ಲ ತೂವೊಡೊಂದು ಪಂದ ರಿಕ್ವೆಸ್ಟ್ ಮಲ್ತೊಂದ್ರಲ್ಲ ರಿಕ್ವೆಸ್ಟ್ ರಿಕ್ವೆಸ್ಟ್ ತೂಪಾರು ಎಂಕ್ಲೆಗೋಸ್ಕರ ತೂಪಾರು ಎಂಕ್ಲ ಆತ ಬಂಗಾರ ಮುಲ್ಲ ನನೇದು ಮಲ್ತೊಂದ್ರಲ್ಲ ಬೆಗರ್ ಮತ್ತೆ ಜತ್ತೊಂದುಂಡು ಅಲ್ಲ ಬೆಗರ್ ದಚ್ಚೊಂದು ಜಾಂಡಲ ಎಡಿಟಿಂಗ್ ಬೆಗರ್ ಬಾಡ್ರೆ ಬಂತಲ್ಲ ಬೆಗದಾನೆ ಮಂಡೆ ಕೈ ಕೊರಿಯಲ್ಲ ಆಯ್ತು ಉಂಡ ಸಮಾಪಿ ಎಂಕ್ಲೆಗೆ ಕಿಶನ್ ಬಾಯಿ ಜೀರಕಂದೆ ಬಿರಿಯಾನಿ ಎಂಕ್ಲೆಗೆ ನೀ ಬಿರಿಯಾನಿ ದೊಟ್ಟಿಗೆ ಪರ್ರ ಜೀರಕಂದೆ ಜೀರಾ ಸ್ಪಾನ್ಸರ್ ಮಾಡ್ತೀನ ಕಿಶನ್ ಎರೆಗೆ ಸೊಲ್ಮೇಲು ಪಚ್ಚೆ ಪಚ್ಚೆ ಕಂಡಲೆಡು ಪಚ್ಚೆ ಬಿರಿಯಾನಿ ನಾನೊಂಜಿ 12 ರೂಪಾಯಿದ ನಂದಿನಿ ದಕಲ 12 ರೂಪಾಯಿ ಪಣೊಚ್ಚಿ ಅಗ್ಲೇ ಗೊತ್ತು ಅಗ್ಲೇ ಗೊತ್ತು 12 12 ರೂಪಾಯಿದ ಮೊಸರು ನೆನಿತ ಕಟ್ ಮಾಡ್ಕೊ ನೆನಿತ ಇಂಚ ಪಾಡೋಡು ಗೊತ್ತು ಮೈಪುಂಡು ಇಂಚ ಮನ್ಪೊಡು ಇಂಚ ಕಲ್ಲರ ಅಂಚೆನೆ ಎಂಕಲ್ನ ಒಂಜಿ ಬ್ರದರ್ ಉಲ್ಲೇರು ಚಂದದ ಹುಡುಗಿ ಅರ್ನ ತುಳುನಾಡ ವೈಭವ ಪನ್ಪಿನ ಒಂಜಿ ಚಾನಲ್ ಉಂಡು ಅದ ಕಿಶನ್ ಅರ್ನ ಚಾನಲ್ ಅನ್ನ ನಿಕುಲು ಸಬ್ಸ್ಕ್ರೈಬ್ ಮಲ್ಪುಲೆ ಅರ್ನ ಚಾನಲ್ ವಿಸಿಟ್ ಕೊಡ್ದು ಮಾತ ಚಾನಲ್ ಮಾತೆರ್ಲ ತೂಲೆ ಸಪೋರ್ಟ್ ಮಲ್ಪುಲೆ ಅರೆಗ್ಲ ನಮ್ಮನೆ ಬ್ರದರ್ ಆರು ನೆಕ್ಸ್ಟ್ ತೂಕ ಏಪಾಂಡಲ ತೂಪತ್ತೆ ತೂಪವ ನಿಕ್ಲೆಗ್ ಫಸ್ಟ್ ವಿಡಿಯೋ ಎಂಕ್ಲೆಗ್ ನಿಕ್ಲೆಗ್ ಹಾಯ್ ಪಂತಿನ ಅರಲ್ಲ ಇನಿ ಕೂಡ ತಿಕ್ಕಿಯರು ಹಾಯ್ ಬನ್ನಿ ಹಾಯ್ ಕೈ ದರ್ಪಲೆ ಕೈ ಮಲ್ಪಲೆ ಅರ್ನ ಕೈಟ್ ಬಸಲೆ ಉಂಡು ಅಂಚಾರಿಗೆ ಹಾಯ್ ಮಲ್ಪೆ ರಾವಂದಿಜ್ಜಿ ಹಾಯ್ ಅವೆಂದು ಇದು ಮಲ್ತೇರು ಹಾಯ್ ಇರೇನು ಮಾತಾ ಕೇಂದೇರು ಮುರಾಣಿ ಒಂದು ತೊಂದರ್ದ ಬಾಯಿ ಮಲ್ಲ ತೊಂದರ್ದ ಗೊತ್ತಿತ್ತಿನ ವಿಷಯ ಕರಾಲಿ ಪಾಯಿ ಕರಾಲಿ ಬಾಯಿ ಒಟ್ಟಿಗೆ ಕಲಾರಿ ಬಾಯಿ ಇಜ್ಜಿ ಓಲಾ ಪಂಡ ಈಟ್ ಮಲ್ಲ ಬಾಯಿ ನಿನ್ನ ಬಾಯಿ ಇಜ್ಜ ನೇ ಮಲ್ಲ ಬರ್ತಾರೆ ಮಲ್ತು ತಿಂತ ಕಣ್ಣು ಮುಚ್ಚಿಗೆ ಕವನ ಸ್ಟೈಲ್ ಅವು ಕವನ ಕಣ್ಣು ತುಪ್ಪು ಲೇ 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 ಕೆಂಪು ಕೆಂಪು school day ready ಆತಿ ನಾನು ಇಡಬಲೆ ಇಡಬಲೆ ಮಾತಾ ಇಂಕಲು 1.5 ಕೆಜಿ ಚಿಕನ್ ಲುಂಬುದು ದೀತ 1.5 ಕಿಲೋ ಚಿಕನ್ ದೀತ ನಾನು ಪಾಡೊಂದಿಲ್ಲ ನೆಕ್ಕಿದ ಒಂದು ಸಾವಿರ ಕೋರಿ ಇದೆ ಅಂದ ಒಂದು ಅವು ಕೋರಿ ಅಡಿಟ್ ಕೌಂತು ತಿಂದೆ ಮಾಲ್ ಕೌಂತಿತ್ತು ಬೇಗ ಪಾರ್ ಪುಲಿ ನೀರು ಬೂರರ ಬರ್ಲಿ ಉಂಟ್ಲೆ ಆಯ್ತು ನೀರುಂಟು ಮಂಜಲ್ದ ಪೊಡಿ ಕೋರಿದ ಪಜ್ಜಿ ವಾಸನೆ ಪೋಯರೆ ಯಾಕಡೆ ಎಂಕಲು ಒಂಜೆತ ಪಜ್ಜಿ ವಾಸನೆ ದೆತ್ತ ನಂತ ಕೂಡ ಒಂಜೆತ ಪಜ್ಜಿ ವಾಸನೆ ದೆಪ್ಪರುಂಡು ಎಂಕಲ್ನ ಊರ್ದ ಸ್ಟೈಲ್ ಕ್ರಮ ಪ್ರಕಾರವಾದ ಬೊಕ್ಕ ರುಚಿಗೆ ತಕ್ಕಷ್ಟು ಉಪ್ಪು ದೊಂಬು ಬುರುಡದ ಏ ಕೊಡ ಬರ್ತಿದೆ ಇತ್ತೆ 2 ಸ್ಪೂನ್ ಸಕ್ಕರೆ ಪಾಡೊಂದಿಲ್ಲ ಸಕ್ಕರೆ ಪಂಡ ನಮ್ಮ ಟೇಸ್ಟ್ ಉಪ್ಪು ಮಿನಿ ಜಾಲ ಜಾಸ್ತಿ ಆದಿತ್ತು ನತನ ದಾದಲ್ ಹೆಚ್ಚು ಕಮ್ಮಿ ಆದಿತ್ತು ನವೀನು ತಡೆ ತೊಂದ್ರೆ ಕಿಸನ್ ಕೊದೆ ಕೊದೆ ಕಿಸನ್ ನಕಲ ಕೊದೆ ಕಂದೊಲಿಗೆ ಕೊದೆ ಮಾರ ಪೆತ್ತಂತೆ ಗೊದ್ದೆ ಸರಿ ಮಿಕ್ಸ್ ಮಂತೊಂದಿಲ್ಲ ಮಿಕ್ಸ್ ಕಡೆ ಹಾಕು ಈ ಕುಲ್ಲೆ ಮಾರ ನುಪ್ಪು ಮಲ್ದಾರ ನಾನು ನುಪ್ಪು ಬೇಯರಂಡ ನುಪ್ಪು ಬೇಯ್ದನ್ನ ಪನ್ನಿ ಬೇಯ್ದು ನಂದು ತಲೆ ಪಚ್ಚೆ ಪಚ್ಚೆ ಅದು ಇನ್ನೇನು ಖಾಲಿ ಒನಸ್ತೊಟ್ಟಿಗೆಲ್ಲ ತಿನ್ನೋಲಿ ಒಂದು ನ್ಯಾಚುರಲ್ ಓಲಾ ಅಂಗಡಿದ ಪೊಡಿತ್ತ ಪೂರ ಪಾಡ್ದಿನತ್ತು ನ್ಯಾಚುರಲ್ ಅದು ತಯಾರು ಮಲ್ದಿನ ಬ್ಯಾಚುಲರ್ ನಕ್ಲೆಗೆ ಆರಾಮ್ಸೆ ಮನ್ಪೊಲಿ ಚೂರು ದೂರ ಪತ್ತ ಕ್ಯಾಮರಾ ಅಲ್ಲ ಮೋನೆ ಮಂಡ ಮಲ್ಲ ತೋಜುನ ಐಕಾಲ್ ಮನ್ಪಿನ ಅಂಚದ್ದು ಬ್ಯಾಚುಲರ್ ಇತ್ತಿನಕ್ಲೆ ಮಾತ್ರ ರಪ್ಪ ಮನ್ಪೊಲಿ ಇದ ಪಣದಕ್ಕೆ ಇಂಗ್ರೀಡಿಯೆಂಟ್ಸ್ ಮಾತ್ರ ಎಂಕ್ಲ ಆತು ಪಾಡ್ದುಜ ಲಾಕ್ ಡೌನ್ ಅತೆ ಅಂಚ ಚೂರು ಬಂಗ ಇಂಗ್ರೀಡಿಯೆಂಟ್ಸ್ ಬಂಡ ಐಕ್ ಬೋಡೈನ ಕಂಟೆಂಟ್ ಸಾಮಗ್ರಿಗಳು ಕೇಂದ್ರ ಜನ ಕಚ್ಚಾ ವಸ್ತುಗಳಿಗೆ ಬೇಕಾದ ಸಾಮಗ್ರಿಗಳು ಪೆಟ್ರೋಲಿಯಂ ಸಾಮಾನ್ ಹಾಲು ಉಪ್ಪು ಹಾಲು ಉಪ್ಪು ತೂದು ತೂದೇ ಬಿರಿಯಾನಿ ಅರ್ಧ ವಸಿ ಸಪ ದೆಪ್ಪಲ್ ಉಪ್ಪು ಒಂಜಿ ಕುದು ಪಿಂದು ಮನ್ಪೊಡಿಯ ಕೆಂಪಾಯಿನ ಕೈಟ್ ಲಿಪ್ಟಿಕ್ ಬತ್ತಿ ಎತ್ತೆ ಪನ್ಪಲ್ಲ ನಲ್ಲ ಪಜ್ಜಿ ವಾಸನೆ ಕಮ್ಮಿಂದು ಚೂರು ಉಪ್ಪು ಕಮ್ಮಿ ಆಯ್ನಕ್ಕೆ ತಕ್ಕ ಚೂರು ಉಪ್ಪು ಪಾಡ್ಯ ತೂದು ಪಾಡ್ಲೆ ಮಾತ್ರ ನಿಕುಲ್ ಉಪ್ಪು ಪಾಡ್ನಾಗ ಮೆಂಚೂರು ಚಪ್ಪೆ ಅಲ್ಲೇ ಕೂರೊಂದುಲ್ಲಿ ಕೊರಪೆನ ಅಂದದ ಕೊರಪೆನ ಅಂದ ಬೆಯ್ಯರೆ ಬಾಯಿ ಮುಚ್ಚೊಂದುಲ್ಲ ಎಗೈನ್ ತೊಂದರದ ಬಾಯಿ ದೀವೊಂದುಲ್ಲ ಬೆಯ್ಯಾಡು 10 ನಿಮಿಷ ಬಾಯ್ಲರ್ ಬೇಗ ಬೇಕು ಬಿರಿಯಾನಿ ಉಂಡತೆ ಎಂಕ ಆಂಟಿ ಪಂದು ಕೊಡ್ತೀನಿ ಮಸ್ತ್ ಶೋಕ್ ಬರ್ಪು ಪಂದ ಚಿನ್ನ ಆಂಟಿ ನನೋರ ತೋಷ್ಪವೆ ಸರಸ್ವತಿ ಬೇತೆ ಆಂಟಿ ಅಂತ ದಕ್ಲೆನ್ ಮಾತು ಇಂಟ್ರೊಡ್ಯೂಸ್ ಮನ್ಪೆ ಅಕುಲಿತ ಲಾಕ್ಡೌನ್ ದಾತ್ರ ಇರ್ಲ ಬರೋಂದಿಜ್ಜೇರು ಎಂಕುಲೆಪ್ಪು ನಿಕ್ಲೆಗ್ ಓಲ ಸಿಂಪಲ್ ಆಯ್ನ ರೆಸಿಪಿ ಗೊತ್ತಿತ್ತುಂಡ ಎಂಕ್ಲೆಗ್ ತೆರಿಪಾಲೆ ಅವೆನ್ ಎಂಕುಲಡೆ ಮಂತ್ ಗೊಜ್ಜಿಪಾವ ಎಂಕ್ಲೆ ನಿಕ್ಲ ಓವನ ರೆಸಿಪಿ ಮಲ್ಪೊಡು ಬಂದು ನಿಕ್ಲೆಗ್ ಒಂಜಿ ಆಸೆ ಎತ್ತುಂಡ ನಿಕುಲೆ ಎಂಕ್ಲೆ ಕಮೆಂಟ್ ಬಾಕ್ಸ್ ತೆರಿಪಾಲೆ ನಿಕ್ಲೆ ಮಲ್ಪೆರ ಆಂಡ ಎಂಕುಲು ಟ್ರೈ ಮಲ್ತು ತೂಪಾವ ನಿಕ್ಲೆಗ್ ಎಂಕ್ಲೆಗ್ ಸುಲಭ ಅವಡು ಮನ್ಪೆರೆ ಇಂಗ್ರೀಡಿಯೆಂಟ್ಸ್ ಮತ ಇಲ್ಲ ಅಪಂಡ ಉಪ್ಪುಂಚಿ ಮಲ್ಪು ಉಪ್ಪುಂಚಿಲ ಕಮೆಂಟ್ ಮನ್ಪಲೆ ಆ ಮಂತ್ ತೊಜ್ಪಾವೆ ಬರ್ತ್ಡೇದ ಒಂದು ಬಿರಿಯಾನಿ ಉಂತು ಮ್ಯಾಮ್ ಪಂತ ಒಂಜಿ ಸ್ಪೆಷಲ್ ಬೊಕ ಇಲ್ಲಡ ಅಮ್ಮ ಮಂತೊಂದುಲ್ಲೆರ್ ಕೋರಿ ಸುಕ್ಕ ಕೋರಿ ರೇಸ ಅವ್ರ ಗೊತ್ತಿಜ್ಜಿ ಮಲ್ಪೆರೆ ಅವು ಗೊತ್ತು ಜಾನೆ ಕೌಲ ಅಮ್ಮಡ ಮಲ್ಪೆರೆ ಕಲ್ಪೆನ್ ಕಲ್ತದ್ ಮನ್ಪೆ ಬೋರ್ಡ್ ಕಮೆಂಟ್ ಮನ್ಪುಲೆ ನಿಕುಲು ಏರ್ ತಿಂದೆ ಯಾ ಮಾತೆಕ್ಲ ರೆಡಿ ಆಗೊಂತ ಬೇಯಿಂದ ತುಯರ ಕೊರೊಂದುಲ್ಲ ಆಯ್ತು ಉಪ್ಪು ತುಯರ ಕೋರಿ ಬೇಯ್ದಿನ ತೂವೊಂದುಲ್ಲೆ ಮೊಗಲ್ ರಡ್ಡು ಜನ ಉಪ್ಪು ತುಯರ್ನೆ ಇಪ್ಪುನಕುಲು ಫಸ್ಟ್ ಕೋರಿ ತಿಂತುಲ್ಲೆ ಬೇಯ್ದಿನ ಅಂದು ನಿಕುಲು ದಾನೆ ಆನಮ್ನೆ ತೂಪಿನ್ ಕಾರ್ಮ ಅಂದ್ಯ ನಾನೆ ತೂವೊಂದು ಇತ್ತೊಂದು ಮಸಾಲ ಕೊದ್ಯುನ್ ಬೈದುಂಡು ನುಪ್ಪು ಇತ್ತೆಂಕುಲು ಮಂತದ ಆಲ್ರೆಡಿ ಇಲ್ಲಡ್ ದೀತ ಅಂಚ nine layer layer ಮಂತದು ಇಲ್ಲರ್ದೆ ಮಂತದ ಇಡೆ ಕನಪೆ ಅವು ಎಂಚ ಮನ್ಪುನ್ ಪಂಡ ಫಸ್ಟ್ ನುಪ್ಪು ಪಾಡುವೆ ಐತ ಮಿತ್ತು ಐತ ಮಿತ್ತು ಅಲ್ಲ ಫ್ರೈಡ್ ಆನಿಯನ್ ಐದು ಬಕ್ಕ ಒಂದು ಮಸಾಲ ಐದಕ್ಕ ಕುಡ ಕುಡ ನುಪ್ಪು ಕುಡ ನುಪ್ಪು ಕುಡ ಮಸಾಲ ಕುಡ ಮಸಾಲ ಕುಡ ಫ್ರೈಡ್ ಆನಿಯನ್ ಬಕ ಚೂರು ತುಪ್ಪ ಮಿತ್ತಗ ಅಂಚಾನ ಇತ್ತೆ ಪೋದು ಇಲ್ಲಡ್ ಪಾಡ್ದು ಕನಪೆ ಇತ್ತೆ ಲೇಯರ್ ಮಲ್ತ ಬರ್ಪ ಹಾ ರಾತುಜ ಆಂಡ್ ಒಂದೊಂದು ಒಂದೊಂದು ಇಂಗ್ಲೋ ಬಿರಿಯಾನಿ ಮಿಕ್ಸ್ ಮಲ್ತೊಂದುಲ್ಲ ಕಮ್ಮೆನ ಬರೊಂದುಂಡು ಇಂದೆ ಪೂರ ಮಿಕ್ಸ್ ಮಲ್ತ ಎಂಗ್ಲತ ಬಿರಿಯಾನಿ ಇಂಚೊಂಡು ಇಂಚ ರೆಡಿ ಆತಂಡು ರೆಡಿ ಆತಂಡು ನನ ಎಂಕ್ಲು ತಿಂಡ್ರೆ ಮಾತ್ರ ಬಾಕಿ ಐಕುದು ಒಂಜಿ ಎಲ್ಯ ಒಂಜಿ ಎಲ್ಯ ಒಂಜಿ ವಿಷಯ ಉಂಡು ನಮ್ಮ ಕಮಲಕ್ಕನೊಂಜಿ ಬರ್ತ್ಡೇ ಸೆಲೆಬ್ರೇಷನ್ ಮಲ್ಪೆರುಂಡು ಅರ್ನೊಂಜಿ ಕೇಕ್ ಕಟ್ಟಿಂಗ್ ಮಲ್ತದು ಬೊಕ್ಕ ಎಂಕ್ಲು ಬಿರಿಯಾನಿನ ಪೂರ ತಿನ್ಪ ಆತಿನೆಟ್ಟ ನಿಕುಲನ್ನ ಬರ್ತ್ಡೇ ಸೆಲೆಬ್ರೇಷನ್ ತುಲೆ ಮಾತಿರ್ಲ wish you happy birthday ಎಂದು ವಿಶ್ ಮಲ್ಪುಲೆ ಲೈಕ್ ನನಲ ತೆಡ್ಡಾಡ ದೇವರ ಆಯುರ ಆರೋಗ್ಯ ಸುಖ ಶಾಂತಿ ನೆಮ್ಮದಿ ಕರುಣಿ ಸಾಧು ಕೊರಡು ಗಡ್ಡ ಕಂಡನಿ ಕೊರಡು ಅಂಚಾಲ ಫಸ್ಟ್ ನಮ್ಮ ಕೇಕ್ ಕಟ್ ಮಲ್ಪುಗ ಕೇಕ್ ಕಟ್ ಮಲ್ತದು ಬೊಕ್ಕ ಬಿರಿಯಾನಿ ಏನು ಜತ ಇಂಚ ಮಾತಾಪುಂಡು ಅಲ್ಲ ಘಟನೆ ಆಯ್ತು ಅಲ್ಲ ಮೋನೆ ಮುಗುಡು ತೆಲಿಗೆದಲ್ಲ ಎಲ್ಲ ಏ ಮುಗುಡು ತೆಲಿಕೆ ರದೇಶ್ ಬಾಬು ಇಂದೆ ಅಲೆ ಕೇಕ್ ಅಂತಿನೆಟ್ ಮುಗುಡು ತೆಲಿಕೆ ಅಲ್ಲ ಮುರಾಣಿ ಪಣದಿತ್ತಲ್ಲ ಎನ್ನ ಬರ್ತ್ಡೇ ಒಂಜಿ ಕೇಕ್ ಈ ವರ್ಷ ಏರ್ಲ ಕಂದ ಜೇರು ಪನ್ಪಿನ ಒಂಜಿ ಪಾತೆರ ಪಂಡ ಲೈಕ್ ಎಂಕುಲು ಮನಸ್ಸುಗೆ ಬೇಜಾರಾದ ಎಂಕುಲು ಒಂಜಿ ಕೇಕ್ ಪತೊಂಬ ಇದ್ದಾಲೆ ಗೊತ್ತಿಜ್ಜಂದೆ ಡಿಜೆ ಮೆಲ್ಲಲ್ಲ ಕುಜಲ್ ಮೆಲ್ಲ ಎಂಜ ಪಂಡ ಕುಜಲ್ ತಾಲು ನಲ್ಲ ಎಲ್ಲ ಕೂಲಿನ ದೆತ್ತೆ ನಂದು ಹಾ ಮಿಸ್ ವರ್ಲ್ಡ್ ಎಂಕಲ್ನ ಅಂಚತ್ತಿ ತಿರ್ತು ಬರೋದು ಮೊಲ್ಲ ಜೂ ಅಂತ ಇಲ್ಲ ಅಂಚ ಹ್ಯಾಪಿ ಬರ್ತ್ಡೇ ಅಂತ ಪಿರೋ ಹೋಗುದು ಅದು ಕಮ್ಮಿ ಅವು ಈ ಮಲ್ಲ ಮಲ್ಲ ಜೀವ ಹಾಕಂತಿನ ಅವು ಅಂಚ ಅವು ಎಲ್ಲೇ ಜೀವ ಅವು ಸೂಟ ಹೊಂದಿದ್ದವು ಕುಜಲ್ ಮಲ್ಲ ಜೀವ happy birthday to you happy birthday to Kamala happy birthday to you May the good God bless. Akli mate erikla dala barfiji. May the good God bless you. May the good God bless you. May the good God bless you and keep you. Happy birthday to you. First palai. First palai palai. ಅತತ್ ಮಲ್ಲ ಬುರ್ಚಿ ದಕ್ಕ. ಅತತ್ ಮಲ್ಲ ಬುರ್ಚಿ. ಅವು ಎಂಗ ಆವಂದಿಜ್ಜಿ ತುಯರ ಇನ್. ಆಗ ಮಂಡಿ ಚ ತಿಕ್ಕುನು ಅವಸರಂ ಪುರ್ಚಿ ಉಂಟು. ಎಂಕುಲು ಎಂಕುಲು ಎನ್ನ ದಿನಿ ಬೇ ಚಿನ್ನು ಮುರಣಿಯರ ಕೇಂದ್ರ ನಿನ್ನ ಮೋನ ತೋಸ್ಪಾಡುಂದು. ಅವನು ತೋಸ್ಪಾರುಂಡು ಮಗ್ಗನ್ ಲಾಸ್ಟ್ ಟೈಮ್. ಅಣ್ಣ ತಂಗಿಯರ ಈ ಬಂಧ ಜನುಮ ಜನುಮಗಳ ಅನುಬಂಧ. ಸಫರಾತಿನ ತಮಾರೆ ಲಿಪ್ಟಿಗೆ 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 ಓಪನ್ ಒಂದು ಮೆಲ್ಲ ಉಲಾಯಿ ಮೆಲ್ಲ ಧನ್ವನಿ ಧನ್ವನಿ ಬೇಗ ಆ ಬೇಂಜಿ ಉದ್ದ ಅದು ಫ್ರೇಮ್ ಕವರ್ ಲಾ ಪೂಜೆ ಮಾಡಿ ಎಂಕಲ್ ಕೊರಡು ಈ ಎಂಕೋರ ಬೊಕ್ಕ ಯಾನ್ ತಿಂತ ಆ ಅರಾಗೆ ಕೊರ್ಲೆ ಈ ಕೊರ್ರೆ ಅತ್ತದೆ ಬಾಲೆ ಆಲೆ ಗರ್ಪಿನ್ ಬಸ್ ನಾಕದೆ ಬುರಿ ಪಾಪ ಬರ್ತದೆ ಅಂಗಿ ಪಾಡದಲ್ಲಿ ಕಡಪೆರ ಒಂದಿಜ್ಜಿ ನೀರಿಡು ಎಂಗ್ಲ ಬಿರಿಯಾನಿ ಪುರ ಆಂಡ್ ಅಂಚಾದಿತ್ತ ಎಂಗ್ಲು ಇಲ್ಲದಂಚಿ ಪಯಣದಿತ್ತ ಸುದೇತ್ತು ತೋಡು ಇನಿ ಕಮಲನ ಬರ್ಡೇಗೆ ದಾದ ಮತ ಮಂತದಂತುಲೆ ಚಿಕನ್ ಸುಕ್ಕ ಬಿರಿಯಾನಿ ತುಯ್ಯಾರ್ ನಿಕ್ಲಿ ಮಂತಿನ ಸಲಾಡ್ ಮಂದ ಸೇಮೆ ದಡ್ಯ I ಕೋರ್ದ ರೇಸ ಕೋರ್ದ ತುಂಡು ಮಾತ್ರ ಎಂಕುಲಿತ್ತದೆ ತೊಂದುಜ ಇತ್ತೆ ಮಾತ್ರ ಮಗುಲು ಚೂರು ಚೂರು ತಿನ್ಪಿ ಉಲಾಯ್ ಪೋದು ಸಮ ಪೆಟ್ಟು ಬತ್ತು ನಮೆ ತಿಂದ ನಿಂಬಿ ಎಂಚ ಆತನು ಸೂಪರ್ ಕುಡಬನ್ ಕುಡಬನ್ ಸೂಪರ್ ಏಡು ಬುಲ್ತಿಲ್ಲ ಕಾಂಡವು ಅಮ್ಮ ಮಂತಿನ ಪಲ ಶೋಕ್ ಇಪ್ಪುಂಡು ಬಿರಿಯಾನಿ ಮೋಲ್ ಮಲ್ತಿನೇ ಬಲ ಕೊಡ್ತೇವೆ ಉಪ್ಪು ಇಜ್ಜಿ ಇಜ್ಜಿ ಶೋಕ್ ಅಮ್ಮ ಜವನಿ ತಿನ್ನೊಂದು ಬೇಗ ಒಂಜಿ ದಾಲ ಪಂಡ್ರೆ ಅಭಿನಿ ಇಜ್ಜಿ ಅನ್ಬೆ ಅಲ್ಲೇಕ ಪನ್ ಒಂಜಿ ದಾಲ ಅಮ್ಮ ಮೇರು ಎಂಚಾತಂದ್ಯಾ ಎಡಾತನ ಭಯಂಕರಮೆ ಅಣ್ಣ ಬಿರಿಯಾನಿ ಗೊತ್ತು ಸುಳ್ಳು ಅನ್ಕೊಂಡು ನಿಕುಲ್ ಬಾನ ನಮ್ಮ ನಿಕುಲ್ ಬಾನ ಮೊಕುಲು ಇತ್ತೆ ಚೂರು ಚೂರು ತಿನ್ಪೇರು ಇತ್ತೆ ಲಾಗ್ ಮುಗಿಲಕ ನೀವೆಲ್ಲ ಇಪೋದು ಪೆಟ್ಟು ಬತ್ತೀನಿ ಯಾ ತಿನ್ಬುಷ್ ಕ್ಯಾಮರಾಮ್ಯಾನ್ ಆಸೆ ಒಂದು ಅಂಗಾರ್ಥ ಒಂದುಲ್ಲೆ ಅಂದು ಅಂಚಿನ ಕ್ಯಾಮರಾಮ್ಯಾನ್ ಒಂಜೇ ದಿನ ಮರ್ಯಾದೆ ಎಂಕು ಶೇ ಎಂಚೊಂಡು ಮೆದನು ಸೂಪರ್ ಉಂಡು ಅಬ್ಬಾ ಎಂಕಲ ಇನಿತ್ತ ಕಮಲನ ಬರ್ತ್ಡೇ ವ್ಲಾಗ್ ನಿನಕ ಮುಗಿತೊಂದುಲ್ಲ. ನಿಕ್ಲೆಗೆ ಇನಿತ ವಿಡಿಯೋ ಎಂಕ್ ನಿಕ್ಲೆಗೆ ಇಷ್ಟ ಆದಿತ್ತಂಡ ಲೈಕ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ, ಅಂಚನೆ ಶೇರ್ ಮನ್ಪುಲೆ. ಎಂಕಲ್ನ ವಿಡಿಯೋಗು ಎಂಕಲ್ನ ಚಾನಲ್ಗು ಏರು ಸಬ್ಸ್ಕ್ರೈಬ್ ಆತು ಜರ ನಿಕಲ್ ಸಬ್ಸ್ಕ್ರೈಬ್ ಆಲೆ ನನಾತ್ ಎಡ್ಡೆ ಎಡ್ಡೆ ವಿಡಿಯೋಸ್ ನಿಕಲ್ನ ಎದುರು ಬರ್ಪುಂಡು. ಬೊಕ್ಕೊಂಜಿ ವಿಷಯ ದಾದ ಪಂಡ ಎಂಕಲ್ನ ಇನ್ಸ್ಟಾಗ್ರಾಮ್ ಲೈಫ್ ಆಫ್ ತುಳುವಾಸ್ ಪನ್ಪುನ ಚಾನಲ್ ಉಂಡು. ಚಾನಲ್ ಹತ್ತಿದೆ ಪೇಜ್ ಇದೆ, ಸಾರಿ ಪೇಜ್ ಉಂಡು, ಅಲ್ಪ ಪೋದು ಎಂಕ್ಲೆನ್ ಫಾಲೋ ಮನ್ಪುಲೆ. ಓಕೆ ಇನ್ನಿತ ಲಾಗ್ ಮುಗಿತೊಂದುಲ್ಲ. ಮಾತ್ರೆಗಳ ಸೊಲ್ಮೆಲು ಮಲ್ಲ ಬರ್ತ್ಡೇಗೋಸ್ಕರ ಮಲ್ತಿನ ವ್ಲಾಗ್. ಖುಷಿ ಆದ ನಿಕ್ ಬರ್ತ್ಡೇ ಮಲ್ತಿನ? ಹಾ thank you. Birthday girl ಒಂಜಿ ಕೇಲೆ ಅಲ್ಲ ದಾದ ಏನು ಇತ್ತಿಜ ಕೇಕ್ ಪೂರ ಕಟ್ಟನ್ ಕೇಕ್ ಪೂರ ಕಟ್ಟನ್ ಸಮಾಧಾನ ಆಡತ್ತ ಇಲ್ಲ ಪಪ್ಪಾಡ ಮಡಪನವ ಇನ್ನ ಕೇಕ್ ಕಟ್ ಮಲ್ದೆ ಇರೋದು. ಓಕೆ ಇನ್ನಿತ ವ್ಲಾಗ್ ಮುಗಿತೊಂದುಲ್ಲ. ಮಾತ್ರೆಗಳ ಟೇಕ್ ಕೇರ್, ಬಾಯ್ ಬಾಯ್ ಬಾಯ್. ಮತ್ತೆ ಬೈ ಬಲ್ಲೆ ಮೇ ನಿಂಗುಣಿ ಯಾವು ಬೈ ಬಲ್ಲೆ ಬಾಯ್ ಬೈತ ಹೆಂಗ್ ಸುಖ ಇಜ್ಜಿಮೆ ಮೇಚೂರು ಮಂಡೆ ಹೆಚ್ಚು I loose motion. Take care, bye bye ಮಾತ್ರೆಗಳ, ಟಾಟಾ.